ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಬದುಕು ದಂಕದ ಪರ್ದೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು. ಯಾನ ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ. ಒಂದು ನಾಟಕ, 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 ಒಂದು ನಾಟಕ. ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ, ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮನ ತೂವೊಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ಮೋಕೆದ ಪ್ರೇಕ್ಷಕರಿಗೆ ಸೊಲ್ಮೆಲೇನು ಸಂದಾಯ ಮಲ್ತಂದು ನಿಕ್ಲೇನು ಮಾತ ಮೋಕೆಡು ಎದುಕೊರೊಂದಿಲ್ಲ. ಈ ಕಾರ್ಯಕ್ರಮಕ್ಕೆ ಬಲ ಕೊಡ್ತೀರು ಕ್ಯಾಲ್ಸಿ bright tooth paste and tooth brushes ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಇನಿತ ಈ ಒಂಜಿ ಪಂತೊಡು ಬರ್ಪಿನಂಚಿನ ಕಲಾವಿದರೇನು ತೂದು ಅಕಲ್ನ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ತೀರ್ಪು ಕೊರ್ಪಿನಂಚಿನ ರಡ್ಡು ಜನ ಮಾನಾದಿಗೆದ ಕಲಾವಿದರು ನಮ್ಮೊಟ್ಟಿಗೆಲೇರು. ಅಕಲು ಕಲಾ ಸಂಗಮದ ಶ್ರೀ ವಿಜಯಕುಮಾರ್ ಕೊಡಿಯಾಲ್ಬೈಲ್, ಅಂಚನೆ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್. ಇರುವೆರೆಗ್ಲ ಈ ಕಾರ್ಯಕ್ರಮಗೂ ಮೋಕ್ಯದ ಸ್ವಾಗತ, ಸುಸ್ವಾಗತ. ಪಂತದ ಇನಿತ ಈ ವೇದಿಕೆದ ಮೇತದ ಬತ್ತದ ಪ್ರದರ್ಶನ ಕೊರ್ಪಿನಂಚಿನ ತಂಡ ತುಲುವಾಲ ರಂಗಮಿಲನ. ಅದು ಮಾರೇದಿಯೇ, ಏನ್ ಇಲ್ಲಡೆ ಬತ್ತದ ಮೂಜಿನಾಲ್ ದಿನ ಅಂಡು ಪಾತೆರ್ನ ಬುಡು, ಎನ್ನ ಮೋನನೆ ತೂಪುಜಾ. ಆತ್ಮಲ್ಲ ಕೋಪ ದಾದ ನಡ ಯಾನಿನ ಪಲಿಯತ. ನಿನ್ನ ಅಕ್ಕ ಬಂದ್ರೆ ನಿಂಗೆ ಇಷ್ಟ ಇಜ್ಜಿ ನಿಕ್ಕದಾನೆ. ಈ ಎಜುಕೇಶನ್ ಕಂಪ್ಲೀಟ್ ಮಲ್ತ ಬಲ್ತ ಪೊಪ್ಪೆ ನನ್ನ ಕಾಲೇಜ್ ಬಿಡ್ಪದ ಇಲ್ಲಡು ಕುಲ್ಲ ಏರು ಅತ್ತು ಮರ ಇದಿ. ಇಂಕದಲ್ಲ ಆಸೆ ಇಜ್ಜ. ಈ ನಿನ್ನ ಆಸೆದ ಲೆಕ್ಕನೆ ಪೋದು ಮದ್ಮೇಯ ಅವಳ ತಿರ್ತ ಜಾತಿದಾಯನು ಇತ್ತೆ ಬಯಕೆಗೆ ಬೈದ ಪೊಪ್ಪಲ ರಾಜ್ಯ ಏರು ಎಲ್ಲ ಪೆದ್ವಾ ಪೋಪ. ನಿಕ್ಕದಾಲ ಸಮಸ್ಯೆ ಇಜ್ಜಿ, ಸಮಸ್ಯೆ ಏನಿ ಪೂರ ಎಂಕೆ ಕಲ್ತದ ದಾದಾಂಡ್ಲ ಮನ್ಪೊಡೊಂದು ಬಾರಿ ಆಸೆಡಿತ್ತೆ. ಅಂಡ ದಾದ ಮನ್ಪುನು, ನಿನ್ನರ್ದವರೆನ್ನ ಲೈಫೇ ಹಾಳಂಡು. ಈ ಎನ್ನ ಮಿಗ್ದಿ ನಿನ್ನ ಲೈಫ್ ಹಾಳಾಯವರೆಗೆ ಯಾನ್ ಬಿಡ್ಪೇನಾ? ಎಜುಕೇಶನ್ ಕಂಟಿನ್ಯೂ ಮಲ್ತಿಂಡ ಅಂಡು. ಕಂಟಿನ್ಯೂ ಮನ್ಪರೆ ಈ ಪನ್ಪನೆ ಪೊಪ್ಪ ಬುಡೋಡೆ. ಪೊಪ್ಪಡೆ ಯಾನ್ ಪಾತೆರೆ? ಅರಡೆ ಏರ್ ಪಾತೆರಂಡಲ ಆತೆ. ಪಪ್ಪ. ದಾನೆ ಮಗ? ತಾಲೇಜಿ ರಶ್ಮಿನ ಎಜುಕೇಶನ್ ಅರ್ಧೋಡು ಉಂತುದುಂಡತೆ ಪಪ್ಪ, ಅವಿನೊಂಜಿ ಕಂಟಿನ್ಯೂ ಮಲ್ಪಲೆ ಇಂದ್. ಅಂದ ಆವಡ ಪಂಡ ನಿನ್ನ ಬಯಕೆದ ಒಂಜಿ ಕಾರ್ಯಕ್ರಮ ಮುಗಿಲಕ್ಕನೆ ಮಾತ ವ್ಯವಸ್ಥೆ ಮನ್ ಅವ. ರಶ್ಮಿ, ಪಪ್ಪ ನನ್ನ ಕಾಲೇಜ್ ಕಡಪಡ ಒತ್ತೊಂಡೇರು. ರೂಪಾ. ಪಪ್ಪ. ಯಾನ ಬಯಕೆದ ಸೀರೆ ರವಕ್ಕೆ ಪೂರ ಪತ್ತೊಂಬ ಇದ್ದೆ ತುಯನ. ತುಯ್ಯ ಪಪ್ಪ. ಇಷ್ಟ ಅಂಡ ಆವಡ. ದಾದ ಮಗ? ಇರೆಗ್ ಕೆನ್ನ ಮಿತ್ತಲ ಕೋಪ ಇಜ್ಜದೆ ಪಪ್ಪ, ಮನಸ್ಸಿಡ್ದಲ ಬೇಜಾರ್ ಒಂದು ಜರದೆ. ಇಜ್ಜಿ ಮಗ, ಏ ನಿನ್ನ ತಪ್ಪೊಂದು ಪನಿಯಾರ ಅಪ್ಪುಜಿ. ಅವ ಪೊರ್ತು ಆ ಪೊರ್ತುಗು ಯಾನೇ ಎದುರುಂತದ್ದು ನಿಕಲ ಮದ್ಮೇಲೆ ಮಲ್ಪೊಡಿತ್ತು. ತಪ್ಪವು ನೀನಾರ್ ದಾತಿನ ಅತ್ತವು ಏನಾರ್ ದಾತಿನ ತಪ್ಪು. ನಿಕಲ್ನ ಅಪ್ಪೆ ತೀರ್ಪು ಅನ್ನಕಲ್ಲ ಅಲ್ಲಿ ನಿನ್ನನ್ನು ಮಸ್ತ್ ಕೇನೊಂದಿತ್ತಲ್ಲ ಮಗ. ಅಂಚೆ ಅಂಕುಲ್ ಅಲ್ಪ ಮುಲ್ಪ ಬಂದು ಸುಮಾರು ನಾಡ್ಯ ಓಲ್ಲ ತಿಕ್ಕಿಜ. ಕಡೆ ಕಲಡು ಅರ್ನ ಮೋನ ತೂಪಿನ ಬಾಗಿಲಿಜ್ಜಿ. ಅಲ್ಲ ಅಲ್ಲ ಅಲ್ಲ, ಕರಿದು ಪೋಯಿನ ವಿಚಾರೋಡು ನೆನೆತದಾಲ ಪಲೇಜಿ. ಇಂದ ಬಂಜಿನ ಪೋ ನುಲಿ ಅಪ್ಪಲ ಕನ್ನಡ ದೆಪ್ಪರ ಬಲ್ಲಿ ಪೋಯಿ ಉಲಾಯ್ ಪೋ ಪೋ. ಪಪ್ಪ, ಆರು ಎಲ್ಲೆ ಹಾಲ್ಗೆ ಬರ್ಪೆಂದು ಪಂತೀರು ಇರ್ದಲ. ಅತ್ ಬತ್ತುಂಡ ಇಲ್ಲಡೆ ಬರ್ರ ಬನ್. ಅದು ಇಲ್ಲಡೆ ಈ ಸಮ ಬೈಜರತೆ, ಅಂಚ ಅರೆಗ್ ಸರಿಯಾಪುಜಿಗೆ. ಅಂದ ಇರು ಹೊಳ್ಳದಲ್ಲರಡೆ ಹೆಚ್ಚು ಕಮ್ಮಿ ಪಾತಿರುಡ್ಚಿಂದ. ಅಪಂಡ ಬಯಕೆ ಕರಿನೇ ಮಾತಾಳ ಸಮಾಪುಣ ಪನ್ಪಂಡಿ ಆತ ಆವಟ್. ಈ ದೂರಂಬೆ ಪೇಂಟೆಗ. ಅಂದ್. ಕುಂಜಿ ಬೇಲ ಅವರೆತ್ತನು. ದಾದಾ ಪನ್ನ ಮಾರ ಇದೆ ದುಂಬು ಈ ಇಲ್ಲಡುಪ್ನಾಗ ಈ ಪಂಡಿನನೆ ಬೇಲೆ ಮಲ್ತಂತೆ ಇತ್ತ ಈ ಬೈದತ್ತ ಇತ್ತೆಲ್ಲ ಈ ಪಂಡಿನನೆ ಬೇಲೆ ಮಲ್ಪೆ ದಾದಾ ಪನ್. ದಾಲೆ ಜಿಂಬೆ ಪೊಕ್ಕಡೆ ಬಂಡಿನ ಅದು ಅವೇ ಕೋಪ ದುಂಬು ಎಲ್ಲಿ ಒಪ್ಪುನ ಎಂಚೆತ್ತನತ ಚೂರ್ಲ ಬಜಲಾತಿಚಿ ಪಪ್ಪ. ಓ. ಒಂಜಿ ಎಡ್ಡೆ ಪೊಣ್ಣನ್ ತೂದು ಆಯ್ನಾತ್ ಬೇಗ ಮದ್ಮೆ ಅನ್ಪೋಡು. ಅತ. ಆ ಕೋಪ ಮತ್ತ ಜಪ್ಪೋಡು ವರ. ಅಂದಂದು ಯಾನ್ ಇಲ್ಲದಾಕ್ಲು ತೂಯ್ನೇನೆ ಆಪಿನಿ ಏರೆಲ್ಲ ಪತ್ತೊಂದು ಬಲಿ ಪೂಜಿ. ರಘು ಬಲೆ ಇವು ಲೈಪು ಇವು ಲೈಪು. ರಘು, ನೀನು ಏ ಸರ್ತಿ ಬಂತೇನು ಅಲ್ಲೇನು ಈ ಇಲ್ಲಡೆ ಕೊನರ್ಪನ ಹಿಡ್ದು ದುಂಬೆ ಅನ್ನಿಂಡ ಬಂತೇನು ನಿನ್ನ ಮನಸ್ಸು ರೀತಿ ನನ್ನ ಮಾತ ಮರತು ಬಿಡೋಡು ಪಂಡದು. ಇರೆಗ್ ಮರತದುಪ್ಪು ಪಪ್ಪ ಅಣ್ಣ ನಮಕ್ ಮರಪಡೆ ಆನಿ ಊರ್ದಾಕ್ಲನೆದುರು ತರತ ಗಾವ್ಲಕ ಮಲ್ತು ಜಲ ಅಲ್ಲ ಅತ್ ನಮ್ಮ ಜಾತಿರ್ದಾನೆ ಆನುಲು ಇತ್ತು ಜನ. ಇಂದ ಅವು ಮಾತ ಕರೀದು ಪೋಯಿನ ವಿಚಾರ ಐತ ಬಗ್ಗೆ ಏನು ದಾಲ ಫಲ ಹೆಜ್ಜಿ ಇಂದ ಈತ ಸೀದಾ ಆಲುಗ್ ಪೋಡಿ ಅವಲಿತ ಅಡಿಗೆದ ಭಟ್ರು ಬರ್ಪೇರು ರಾಮಾನ್ಯ ಬರ್ಪೇರು ಅಡಿಗೆದ ಅವಳು ಒಂದು ಬಾಜನ ಕಮ್ಮಿ ಆಂಡ ತೂದು ಪನಿಯಾರ ಬಂತೇನು ಪೋ ಐಕೋ ಐತೊಂದು ವ್ಯವಸ್ಥೆ ಮಾಡ್ಪು ಪೋ. ಸರಿ ಬೊಕದಾದ ಸೈಪುನ್. ರಘು, ನನ್ನ ಅಕ್ಕಲ್ನ ಕೊಡಿದ್ದ ಕುಲೆಲ್ಲೇ ಬನ್ನಾಗ ನಿನ್ನ ಬೆಂಗನ ಅಕ್ಲಿಗ ಎದುರುಡು ತೋಜಾರ ಬಲ್ಲಿ ನಿಕ್ಕೋಸ್ಕರ ಹತ್ತನಲ್ಲ ಹೆಂಗೋಸ್ಕರ ಮರಪೊಡಿ ದಾನೆ. ಸರಿ ಆ ಪಪ್ಪ. ದಣಿಕ್ಲೆ ನಮಸ್ಕಾರ. ಕೃಷ್ಣಪ್ಪೆ ಬಲ ಬಲ ಕುಲ್ಲು ಕುಲ್ಲು. ಬಕ ಎಲ್ಲದ ತಯಾರಿ ಪುರ ಎಂಚ ನಡ್ತೊಂದುಂಡು? ಓ. ಎಲ್ಲದ ತಯಾರಿ ಪುರ ಎಂಚ ನಡ್ತೊಂದುಂಡು? ನಡತೊಂದುಂಡು ಹ್ಮ್. ಒಂದು ಆಯ್ ಆಣ್ ಬೈದೇನಾ? ಬೈದೆಯಾ? ಅಂದ. ಆನಂದ್. ಆಗ ಬೇಲೆದದಗೆ ದಣಿಕ್ಲೆ. ಬೇಲೆ ಬ್ಯಾಂಗ್ಳೂರು ಇಂಜಿನಿಯರ್ ಆನಂದ್ ಬಕ ನಮ್ಮ ಪೊನ್ನುಲ ಬೇನ್ಪಾಲ್ ಅಕ್ಲೆಗ್ ಅವಳು ಉಂತಾರೆ ಮಾತ ಫ್ಲಾಟ್ ಮಾತ ಉಂಡು. ಬಕ ತೊಂದರೆ. ಮುಳ್ಳು ಈ ಜೋಪಡಿ ಆಲೆಂಚಕುಲು ನಮ್ಮ ಬಾಲೆ ಅವು ಇತ್ತೆಲ್ಲ ರಿಪೇರಿ ಮಲ್ತಿಜ್ಜಿ ಅಂಚೆನುಂಡು ಇತ್ತೆಲ್ಲ ದಾಲ ಮಲ್ತಿಜ್ಜಿ ಮುಟ್ಟದಿಜ್ಜ ಇನ್ನು. ದಾದಾ ಅಂತಾರ ಪುಂಡು. ಒಂದು ದಣಿಕ್ಲೆ ಒಂದು ನಮ್ಮ ಬಾಲೆ ಪೆದ್ದದ ಮೂಲೆ ಇಲ್ಲಡೇನಾ ಅದಕ್ಕೆ. ಕ್ರಮ ಆತವು. ಅತ್ ಅಕ್ಕಲ ಫ್ಯಾಮಿಲಿ ದಾಕಲು ಪೂರ ಬತ್ತ ಪೋಂದು ಪೇರ ಅಂಚ ಯಾನ್ ಕೇಳಿನಿ. ಬರಡು ಐಕದ ನಡು. ಅತ್ ಊರು ದಾಖಲೆ ಪೂರ ಸೋಜ ಶಿವರಾಮನ್ ನಿಂಚ ಬದಲಾದೇರು ಇಂದು. ಕಾಲ ಬದಲಾನಾಗ ನಮಲ ಬದಲಾವಡು ಕೃಷ್ಣಪ್ಪ. ಅಂದ ಅವು ಮಾತನ್ ಚಪ್ಪಾಡು ನಿನ್ನಡ್ದು ಎಂಕೊಂಜಿ ಉಪಕಾರ ಆವಡು. ದಾದೆ? ಅಂದ ಈ ಸೀದಾ ಸುಂದರ ನಾಡೆ ಪೋಡು ಆಡ್ಯಾನ್ ನೂದು ತಾರಾಯ್ಕೆ ಅಂದೆ ಐನೊಂಜಿ ಅರ್ಜೆಂಟ್ ಅದು ಆಲ್ the day ಎತ್ತವಡು ಅವನ. ಇತ್ತೇನಾ? ಇತ್ತೇನೆ ಬಕಯಪ್ಪ. ಆವ್ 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 ಬಿದಾಡು ಬಿದಾಡು. ಓ ಓ ಅವ. ಆವ್ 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 ಆವ್. ಹೊರದೆ ಆ. ದೂರ ಇನ್ಮೆ. ಅದೇ ಈ ಬಂದಿತ್ತ ತಡೆ ಪೋದು. ತಿಕ್ಕಣ. ಹಾ. ಆಯ್ ಬೈದೆಗೆ. I A ಪಾರ್ಬೆಗೆ. ಆಯ್ ಆಲ್ the day direct ಬರ್ಬೇಕೆ. ಓಹ್ ಚಿಕ್ಕವ. ಹಾ. ಅಲೇ ಬತ್ತೀನಿ ನಿನ್ನ ನಾನು ಪಂತೀನಿ ದಾದ ಈ ಮನ್ಪುನು ದಾದ ಈ ಹಾಂ ನಿನ್ನ ನಾನು ದಾದ ಬಂತೀನಿ ನಾನು ಈ ಅವಲ್ಬೋದು ಅಡಿಗೆದ ರಾಮನ್ನೇ ಬರ್ಪೇರು ಉಂತೋಡೊಂದು ಬಂದಿನ ತಾನು. ಅಂದ್ ಯಾನ್ ಪೋದಾರೆ ಫೋನ್ ಮಲ್ತೆ ಅರ್ ಫೋನ್ ದೆತ್ತುಜೇರು ನನ್ನ ಬತ್ತನ ಫೋನ್ ಮಲ್ಪೆರಪ್ಪ ಪೋಪೆ. ಆರು ಬರ್ಪುನ ಸಾತಿಡು ಪೋಡು ಮಾರೆ ಅಂಚಾರೆ ಫೋನ್ ದಪ್ಪೆರ ಅಂಚ ನಿಕ್ಕೊಂಜಿ ಕಾಪುನ ತಾಳ್ಮೆನೆ ಇಜ್ಜ ನಿಕ್. ಅತಾರ್ ಬತ್ತನ ಫೋನ್ ಮಲ್ಪೆರತ ಮುಲ್ಪನ ದೊಪ್ಪುನು ಪೋಪೆ ಬೊಕ್ಕ. ನಕ್ಕಿ ಬತ್ತೊಂದು ಗಾಡಿ ಬತ್ತೊಂದು. ಪೋ ಪೋ. ರೂಪಾ. ಪಪ್ಪ ಚಿಕ್ಕಪ್ಪ. ಆ ನಾನು ಮಲ್ಲತ್ ಮಲ್ಲತ್ ಲಕ್ ಲಕ್. ಎಂಚೊಲ್ಲರು ಚಿಕ್ಕಪ್ಪ? ಸೌಖ್ಯ ಮಗ. ಚಿಕ್ಕಮ್ಮ ಎಂಚೊಲ್ಲೇರು? ಮಾತಾ ಸೌಖ್ಯವಾ? ಬರ್ಪುಜೇರು ಚಿಕ್ಕಮ್ಮ. ಬರ್ವೇರು ಬೊಕ್ಕ ಬಯ್ಯಾನಾಗ. ಇದು ಪಲ್ಲಕ ಯಾನು ದೇವಸ್ಥಾನ ಅಂಚಿ ಬೋದು ಒತ್ತೀನಿ. ಅಂದ ಅಂಚ ಅರಿಭಟ್ರು ಬಂದಾಗ ಪ್ರಸಾದ ಕೊರ್ದು ಗಡಪುಡಿ. ಮಗ ದೇತನ್ ಬಲ್ಲೆ. ನೈವೇದ್ಯ ಕೊರ್ತೇವೆ. ದೇತನ್ ಬನ್ನಿ ದೇತನ್. ದೇತನ್ ಪ್ರಸಾದನೆ ಬಲ ಬೊರ್ಚಿ ಬಂದ್ರೆ ಬಲ್ಲಿ ದೇತನ್ ಮಗ. ದೇತನ್ ದೇತನ್ ಆನ್ ಆನ್. ಸರಿ ಮಗ ಇಪ್ಪೋ ಜಪ್ಪಿ ಅವ ಆಯ್ ಬರ್ಪೇನಾ ಅಂದ ಪಾಪ ಬಯ್ಯಡ್ ಬರ್ಪೆ ಅಂತ ಫೋನ್ ಮಲ್ದೇರು. ಅಂದ ಬತ್ತರಂಡ ಬೇಗ ಬರಡಿಲ್ಲ ಅಡೆ. ಅವ ಅವ್ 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 ಓ. ಈ ದಿನಕ್ಕೋಸ್ಕರ ಯಾನ್ ಎತ್ತು ಸಮಯ ಕಾತೆ. ಇನಿಕ್ ಮಾತಲ ಮುಗ್ಯೋಡೆ. ಆನಿ ಪೋತಿನ ಮರ್ಯಾದೆ ಪಿರವರಿಯರೆ ಜತಣ್ಣ. ವರದ ಆನ್ಲ ಕಾರ್ತು ದಕ್ಕ. ದಾದನ ಬಂಜಿ ಕಂತಿಲೆಕ್ಕ ಅವನು ತರಲ ತಿರ್ಗಲೆಕ್ಕ ಅವನು. ಹೌದಲ್ಲ ಮಗ ಜತ್ತನ್ನ ಮಾತಾ ಸಮಾಪನ ಪೋ ಉಲ ಪೋ ಪೋ ಉಲ ಪೋ ಉಲ ಪೋ. ಅಚ್ಚಿ ಪಾಪ ತಾಲ ತೀರು ಜಿಂಕ್ ಆಸ್ಪತ್ರೆ ಪೋಪಿನ ಎಡ್ಡೆ ಅಂತ ಹೋಜುಂಡು. ಇಂದ ಆಸ್ಪತ್ರೆ ಆಸ್ಪತ್ರೆ ಬಂದು ದಾಲ ಬೊಡ್ಚಿ ಈ ಉಲಾಯ್ ಪೋದು ಒಂಚೂರು ಬೆಚ್ಚ ನೀರು ಬಾರ ಮಾತಾಲ ಸಮಾಪ ಪೋ ಪೋ. ಕಂತೊಂದುಂಡು ಪಾಪ. ರಘು ರಘು ಬಿದೈ ಒತ್ತಿ. ರಶ್ಮಿ ರಶ್ಮಿ ಅಮ್ಮ ಚಿಕ್ಕಪ್ಪ ಗಾಡಿ ತೆಪ್ಪಲು ಚಿಕ್ಕಪ್ಪ ಹೆಂಗ್ ತೀರೊಂದುಜ್ಜಿ. ಗಾಡಿ ರಘು ಬತ್ತೊಂದು ಒತ್ತೆ. ಪಾಪ ಹೌದಿಜ್ಜಿ ಪಾಪ. ಪಾಪ ಆಸ್ಪತ್ರೆಗೆ ಹೋಗಿ ಪಾಪ. ಪಾಪ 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 ನೀ ಕಾನಿ ಮಲ್ತಿನ ನೆನಪಿಚ್ಚದೆ ಆನಿ ಇರುವೆರ್ಲ ತಿಕ್ಕದನ್ನ ಕರ್ತ ದಕ್ಕದುವೆ ನಿಕ್ಲೆ. ನಾಚಿಕೆ ಮಾನ ಮರ್ಯಾದೆ ದಾಂತಿನ ಎಂಕಲು ಎಂಕಲ್ ಅದಿಗ ಅವಳು ಖುಷಿಟಿತ್ತ ಸರಿ ಅಕ್ಕ ರಾಜಕ್ಕ ಬಂದು ಇಡಲ್ಲ ತಂದು ಬರ್ತದ್ದು ಇಂಚೆ ಮಲ್ವರ ಬಲ್ಲಿತ್ತು ಮೋಸ ಮೋಸ ಇಲ್ಲದ ಮರ್ಯಾದೆಗೆ ಕರಿ ಪೂಜಿದ ಮೋಸ ಮಲ್ತಿನ ಅಲ್ಲಿ ಇದೆ ಅನಬರ ಕಟ್ನ. ಪಾಪ ಅಂದಿಜಿ ಪಾಪ ಹಿಂಗ ಪಾಪ ಪಾಪ ಅಂದಿಜಿ ಪಾಪ ಈ ಆಸ್ಪತ್ರೆ ತಂದು ಪೂಜಿನ ಎನ್ನ ಬಾಲಲ ಮೂಲೆ ಸಹಿ ಪಾಪ ಮೂಲೆ ಪಾಪ. ಹನಿ ಮದುವೆ ಇಲ್ಲದ ತಡ್ಯ ಕಡತ ದಾಯನೊಟ್ಟಿಗೆ ಬಲ್ತು ಪೋಯ್ ನಾನಿ ಎನ್ನ ಪಾಲಿಗೆ ಈ ಸೈತ್ ಪೋದಾತ್ಕೊಂಡು. ఆయన ಮದುವೆ ನಾವು ನನ್ನ ಕೆರ್ಪಿನಾದ ಮಲತ ಅಪ್ಪ ಬಾಬಾ ఇంకా ಆಂದಿಜಿ ಬಾಬಾ ಪಾಪ ಆಟ ಮನ್ಬಿಡ್ಸಿ ಬಾಬಾ ನಮ್ಮಯ್ಯ ಬಾಬಾ ಲೆದ್ದೋಲೆ ಬಾಬಾ ಚಿಕ್ಕಪ್ಪ ಚಿಕ್ಕಪ್ಪ ಆಟ ಮಲ್ಬಿಡ್ಸಿ ಚಿಕ್ಕಪ್ಪ ಲೆದ್ದೋಲೆ ಚಿಕ್ಕಪ್ಪ ತಪ್ಪು ಮಲ್ದಿನಿ ಯಾನ್ ಇನ್ನು ಬಾಲಗೆ ತಾಯಿ ಶಿಕ್ಷೆ ಬಾಬಾ ಇನ್ನು ಬಾಲದ ತಪ್ಪು ಮಲ್ದಿನಿ ಚಿಕ್ಕಪ್ಪ. ಅಕ್ಕ ರಶ್ಮಿ, ಅದೇ ನಿನ್ನ ಪಿಂಡ ಒರಿದುಕೊಂಡ ಇಲ್ಲದ ಮರ್ಯಾದೆಗೆ ಕಲಂಕ ಬರು ಇಲ್ಲ, ನಿನ್ನ ಪಿಂಡಲ ರಡ್ಡಲ ಒರಿಯಲ್ಲ ಕಮಲ್ತು ಮಾಡುವೆ. ಪಪ್ಪ ಅಕ್ಕನೂರು ಆಸ್ಪತ್ರೆಗೆ ಲೆತ್ತಂಪೋಯಿ. ರಶ್ಮಿ ಬಾಯಿ ಮುಚ್ಚಿದ್ದು ಕುಲ್ಯ ಕುಲ್ಯವು. ಇನಿ ಆಲು ಮಲ್ತಿಲಕ ಎಲ್ಲ ಈದಾಲ ಮಲ್ತಂದಿತ್ತು ನನ್ನ ನಿಕ್ಕಲ ಅಂದುವೆ ಗತಿ ಬರು ಗೊತ್ತಾಂಡತ. ಬಾಯಿ ಮುಚ್ಚಿದ್ದು ಕುಲ್ಲೋಡು. ನಮ್ಮಯ್ಯ ಬಾಬಾ ಕಾರ್ ಬದು ಬಾಬಾ ಲೆತ್ತಂಬೋಲೆ ಬಾಬಾ ಪ್ರಸಾದೋಡು ವಿಷಯ ಮಾಡಿದುಕೊರ್ರೆ ಎಂಚ ಮನಸ್ಸು ಬರ್ತದೆ. ಪಪ್ಪ ದಾದೆ ಪಪ್ಪಂದು ಮಾತ ಮುಚ್ಚಿ ಬಾಯಿ. ಈ ಇಲ್ಲಲದಾಲ ನಡತದಿನ್ ಲಜ್ಜಿ ತೂತಿನ್ ಲಜ್ಜಿ ಗೊತ್ತಾಡತ. ಬಾಯಿ ಮುಚ್ಚಿದ್ದು ಕುಲ್ಯ ಕುಲ್ಯ. ಬಾಬಾ ನಿನ್ನ ಮಗಲದೆ ಬಾಬಾ ಲೆದಂಬೋಲೆ ಬಾಬಾ ಆಟ ಮಲ್ಬಿಡ್ತು ಬಾಬಾ. ಚಿಕ್ಕಪ್ಪ ನನ್ನಲ್ಲ ಚಿಕ್ಕಪ್ಪ ಪ್ರಸಾದ ಕೊಲ್ಲ ಚಿಕ್ಕಪ್ಪ ತಿಂದ ಸಾಹಿಬ ಅಂದ ಚಿಕ್ಕಪ್ಪ. ತುಳುವಾಲ ರಂಗಮಿಲನ ತಂಡದ ಪರ್ಫಾರ್ಮೆನ್ಸ್ ಬಗ್ಗೆ ಇತ್ತೆ ತೀರ್ಪನ್ನು ಕೊರ್ರವಿಲ್ಲೇರು ವಿಜಯಕುಮಾರ್ ಕುಡಿಯಲ್ಬೈಲ್. ನಮಸ್ಕಾರ ಮಾತಾಡಗ್ಲ. ಎಡ್ಡೆ ಅಭಿನಯ ಇತ್ತಂಡು ಅಂಡ ನಮಕ್ ಒವೇ ಒಂಜಿ ಕತೆನು ಕೊರ್ನಾಗ ಸಮಯದ ಅವಧಿ ಸೀಮಿತವಾದಿತ್ತಂಡು ಅವು ಅಪೂರ್ಣ ಅಪುಣ ಅನ್ಪುನೇಕ್ ಒಂಜಿ ಸಾಕ್ಷಿ. ಅಂಡ ಸಮಯದ ಅವಧಿ ಕಡಿಮೆ ಅಂಡ್ ಐಕೊಂಜಿ ಎಂಡ್ಗ್ ಅದನ್ನ ಒಂಜಿ ಕರೆಕ್ಟ್ ಜಡ್ಜ್ಮೆಂಟ್ ಕೊರ್ರೆ ಆ ಒಂದಿನ ತೋಜಿದ್ದು ಬರ್ಪುಂಡು. ಆಂಡ ಪರ್ಫಾರ್ಮೆನ್ಸ್ ನಿಕುಲು ಪೂರ ಹಾಕದು ಕೊಣದವನ್ ಮನಸ್ಸುಡು ಒಂತು ಲೆಕ್ಕ ಮಲ್ದಾರ. ಪ್ರಕಾಶ್ ಪೂಂಜೆರ್ನ ಪಾತ್ರೋಡು ಆರಂಭಡ್ ಆತ ಕ್ರೌರ್ಯ ಒಂದೊಂದು ತೋಜಿದು ಬರಂದೆ ಬೊಕ್ಕ ಕ್ರೌರ್ಯತೆ ಬರ್ಪುನ ಎಡ್ಡೆ ಒಂಜಿ ರಡ್ಡ್ ಶೇಡ್ ಕೊರ್ತಿನ ಅದ್ಭುತವಾದಿತ್ತುಂಡು. ರಾಜೇಶ್ ಅಲಪೆ ಮೀಸೆದೀದು ರಾಜೇಶ್ ಅಲಪೆ ಅಂದೆ ಗೊತ್ತಾಪುಜಿ ಪರ್ಫಾರ್ಮೆನ್ಸ್ ಇಡ್ಲ ನೆಟ್ಟಲ. ರೂಪ ವರ್ಕಾಡಿ ಎಡ್ಡೆ ಅಭಿನಯ ಕೊರಿಯರ್ ಪೂರೆರ್ಲ ಮೆಗ್ಯನ ಪಾತ್ರ ಮಲ್ದಿನಾರು, ತಂಗಡಿನ ಪಾತ್ರ ಮಲ್ದಿನಾರು. ಒಂಜಿ ಎಲ್ಲಿಯ ವಿಷಯನ ಪತ್ತೊಂದು ಅಭಿನಯದ ಮೂಲಕನೇ ಒಂಜಿ ಸ್ಕಿಟ್ನ ಕುಲ್ಲದ ಪೋಯರ್. ಕಂಗ್ರಾಟ್ಸ್. ಸೊಲ್ಮೇಲೆ ವಿಜಯಣ್ಣ ಇತ್ತೆ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಅವರ ಅಭಿಪ್ರಾಯನ ಪನ್ಪೇರು. ಮಾತಾಡಿಗಳ ನಮಸ್ಕಾರ. ತುಳುವಾಲ ಕಲಾವಿದರಿಗೆ ಆ್ಯಸ್ ಯೂಶುವಲ್ ಯಾಪದ ಲೆಕ್ಕನೆ ಎಂಕ್ಲೊಂಜಿ ನಿರೀಕ್ಷೆಡ್ ಉಪ್ಪು ಯಾಪಲ. ಈ ತಂಡ ರಡ್ಡ್ ಅದ್ಭುತವಾಯಿನ ರಡ್ಡ್ ಒಂಜಿ ಲೋಕನ್ನು ನಿಕಲು ಸೃಷ್ಟಿ ಮಲ್ತು ಇತ್ತಾರೆ ರಡ್ಡ್ ಸರ್ತಿಲ. ಮೂಜಿನ ಸರ್ತಿ ಎಂಕ್ಲೆ ಒಂಜಿ ಮಸ್ತ್ ನಿರೀಕ್ಷೆ ಇತ್ತನು. ಆ ನಿರೀಕ್ಷೆಗೆ ತಕ್ಕ ಅಭಿನಯ ಮಾತೆರ್ನಲ ಶಬ್ಬಾಸ್ ಪನೊಲಿ ಅಭಿನಯಗು. ನೈಜತೆ ಇತ್ತುಂಡು ಬೊಕ್ಕ ಪೂಂಜೆರ್ನ ಒಂಜಿ ವಿಭಿನ್ನ ಪಾತ್ರ. ಅವು ವಿನಯತೆ ಉಪ್ಪುನಗನೇ ಯಾನ್ ಒಂಜಿ ಆಲೋಚನೆ ಮಲ್ತದೆ, ಒಂದು ಇಂಚಿನ ಆಪುಂಡು. ಅವು ಒಂಜಿ ಎಡ್ಡೆ ಟರ್ನಿಂಗ್ ಪಾಯಿಂಟ್ ಇತ್ತುಂಡು, ಲಾಯ್ಕ್ದ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಇತ್ತುಂಡು. ಐಕ್ ಮ್ಯೂಸಿಕ್ಲ ಬಾರಿ ರೈಟ್ ಟೈಮ್ಡು ರೈಟ್ ಮ್ಯೂಸಿಕ್ ಬುಡ್ದುಂಡು, ಅವು ಒಂಜಿ ರೋಮಾಂಚನ ಆದನ. ಐತೊಟ್ಟುಗು ರೂಪ ಅಭಿನಯ ಆ್ಯಸ್ ಯೂಶುವಲ್ ಯಾಪಲ್ದ ಲೆಕ್ಕನೆ ಒಂಜಿ ವಿಭಿನ್ನವಾದಿತ್ತುಂಡು, ನೈಜತೆ ಇತ್ತುಂಡು. ಬೊಕ್ಕ ಮೆಗ್ಯನ ಪಾತ್ರಲ ಪೂರಕವಾದಿತ್ತುಂಡು. ಕೊಡೆಯಲ್ ಬೈಲ್ ಪನ್ಲೆಕ್ಕನೆ ಅಪೂರ್ಣದ ಲೆಕ್ಕ ತೋಜುನು ಅಂತ ಎಂಕ್ ಎಂಕ್ಲೆಗ್ಲ ಎಂಕ್ಲ ಅಂಚಿನ ತೋಜುನು. ಒಂಜಿ ಕಂಪ್ಲೀಟ್ ಆಯ್ಜಿ ಒಂಚೂರು ಸಮಯದ ಅಭಾವಡ್ ಆಯ್ಜ ಅತ್ತು ಅಡೆಗಾನಗ ಪೆಟ್ರೋಲ್ ಖಾಲಿ ಅಂಡ ಅಂಜಿ ಗೊತ್ತಿಜಿ ಎಂಕ್. ದಾದನ ಒಂಜಿ ಆಯ್ಲೆಕ್ಕ ನಿಕ್ಲೆಗ್ಲ ಹಣ್ಣು ತೋಜುಂಡು ಅದೇ ಅದು ಪೋಡು ದಯ ಬನ್ನಗ ಎಂಕಲ್ ನಿರೀಕ್ಷೆ ಮಲ್ತ ಇತ್ತ ರೂಪಕನ ಕಣ್ಣನಿತ್ತ ಬರ್ಪೇರು ಬೈಜೇರು. ಅವು ಬತ್ತದ ದಾದಾನ್ಲ ಒಂಜಿ ಐನ ಒಂಜಿ ಅಪೂರ್ಣನು ಪೂರ್ಣ ಮಲ್ತ ಇತ್ತನಾಂಡ ಕುಡಲ ಬಾರಿ ಶೋಕ ಆತನು ಎಡ್ಡೆ ಆತ ಆತ್ ಪೊರ್ತು ಬಾರಿ ಶೋಕು ಕುಲ್ಲದಾರೆ ಎಂಕ್ಲೇನು. ಒಂದು ನಾಟಕ ಅಂದು ತೋಚ್ಪಾದಾರ ಆತ್ ಪೊರ್ತು ಬಾರಿ ಪೊರ್ಲುಡು ನಿಕಲ್ನ ಅಭಿನಯ ಎಂಕ್ಲೇನು ಪತ್ತದಿತ್ತಿತ್ತನು. ಕಂಗ್ರಾಟ್ಸ್ ಕಂಗ್ರಾಟ್ಸ್. ಸೊಲ್ಮೇಲ್ ಮಾಸ್ಟ್ರೆ, ಅದ್ಭುತ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ತುಲುವಾಲ ರಂಗಮೇಳನ ತಂಡದ ಮಾತ ಕಲಾವಿದರಿಗೆ ಮೋಕೆದ ಗೌರವದ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದು ಅಭಿನಂದನೆ ಬಂದುಲೆ ಸೊಲ್ಮೇಲ್. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರ ಕೊರಂಚಿನ Akshaya kitchen equipments, Lalitha jewellery, citadel developers, Vismaya amusement park Kannur ಇಂಚನೆ ಮಾತ ಪ್ರಾಯೋಜಕರ್ನಕ್ಲಿಗೆ ಮುಖ್ಯದ ಸೊಲ್ಮೇಲೆ, ತೀರ್ಪುಗಾರರ್ನಕಲ್ನ ತೀರ್ಪುಗು ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದು, ವೇದಿಕೆದ ಮೇಲೆ ಭತ್ತದ ಪ್ರದರ್ಶನ ಕೊರ್ನಂಚಿನ ಕಲಾ ತಂಡಗು ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದು, ಕಾರ್ಯಕ್ರಮ ತೋಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ವೀಕ್ಷಕರಕ್ಲಿಗೆ ಸೊಲ್ಮೇಲೆ ಸಂದಾಯ ಮಲ್ತಂದು, ನನ್ನ ಬರ್ಪಿನಂಚಿನ ಸಂಚಿಕೆಯನ್ನು ಮಾತಿರ್ಲ ಕಾತೊಂದು ಪುಗ.